ಲೈನ್ ಉಂಡು ನಲ್ಲ ಪೋಟ್. Hello guys, welcome back to my YouTube channel. ಬುಕ್ಕ ಮಾತೇನು ಚೊಲ್ಲರು ತುಲೆ ಅಣಿನಿ ಸಾರಿ ಪಾಡೊಂದು ರೆಡಿ ಆತೆ ಫುಲ್ ನಿಕ್ಲೆಗ್ ಬುಕ್ಕ ತೋಷ್ಪ ಸಾರಿ ಪಾಡ್ದಿನ ಬೆಗರೊಂದುಂಡು ಇತ್ತೆ ದೂರ ಪಂಡ ಇನಿ ಬ್ರಹ್ಮಕಲಸ ಮಹಾಲಿಂಗೇಶ್ವರ ಅಂಚಾದಿನ ಜೋರು ಸಾರಿ ಪೂರ ಪಾಡ್ದ್ ಪೋಯಿ ಪಂಡದು ಇತ್ತೆ ರೆಡಿ ಆತೀನಿ ತುಲೆ ಇಂಚಿತ್ತೆ ಪೋಯಿ ನಮ್ಮ ದಾಲಿಜಿ ಸಿಂಪಲ್ ಅದೊಂದು ರೆಡಿ ಆತೆ ತುಕೆಂಚು ಸಾರಿ ಪಾಡ್ದು ಬೇಗಪ್ಪುಂಡು. ಫಸ್ಟ್ ಟೈಮ್ ಒಂಜಿ ದೇವಸ್ಥಾನಗೆ ಸಾರಿ ಪಾಡೊಂದುಲ್ಲೆ. ಇದ್ದಿನ ಪಾಡ್ಜನ್ ಖಾಲಿ ಕಾಲೇಜ್ ಫಂಕ್ಷನ್ ಮಾತ್ರ ಪಾಡಿತ್ತು ಬೇಕಾರುಂಡು ಅಂಡಲ ರೆಡಿ ಆತೇರು. ಕುಲೊಂದು ಕುಲೊಂದೇರು ಕಾತೊಂದು ರಾತ್ರಿ ಜೇಂಚಿನ ತಿರ್ತ ಪಿನ್ನೆ ಪಡತ ಉಕ್ಕ ಪಾತೆರ್ ಕತೆಮ್ಮ ತಾಂಡ್ ಪಿದಡಿ. ನಿಕ್ಕಲ ಒಂಜಿ ಎಂಚಿನ ಮಾರ. ರೈಸ್ ನಡ್ತೊಂದು ಪೋಂದಿಲ್ಲ ದೊಂಬುಡ ಒಂದಿಚ್ಚಿ. ಗೈಸ್, ದೇವರ ದರ್ಶನಗಳ ಲೈನ್ ಉಂಡು ನಲ್ಲ ಪೋಟು ಲೈನ್ ಬೇಕಾರ್ದು ಪೋಟು. ಈಗ ದೊಡ್ಡನಕ್ಕಲ್ ಆಲ್ರೆಡಿ ಪೋತೇರು ತಪ್ಪಿದೆ ಬೈಚೇರು ಪೋಡ ಕೇಂಡೆ ಜಗತ್ತು ಮೂಲು ಸಂಗೀತ ಕಾರ್ಯಕ್ರಮ ಅನ್ನೋದ. ಕೇಳ್ತೀನಿ ಪೂರ ಮತ್ತೆ ಅಮ್ಮನೊಟ್ಟಿಗೆ ಪೋಯಿನ ತಾಳ ಅಲ್ಲ ಅಮ್ಮನ ಪೋಯ. ದೇವರನ ದರ್ಶನ ಪೂರ ಅಂಡ್ ಆತು. ಬೋರ ರಶ್ ಪಂಡ ರಶ್ ಲಾಗ್ ಪೆರಾಯಿಜಿಲ್ಲ. ಈ ನೇತು ಪುರ್ತು ಕುಂತದ ರಡ್ಡರೆ ಕುಂತದ 3 ಗಂಟೆ ಅಂದ್ ಗೊತ್ತಿದೆ. ಲೇ ಆಂಡ್ ದೇವರ ದರ್ಶನ ಭಾಷೆ ಹೋಗ್ತಿದ್ದೆ. ನನ್ನ ನಮಕಿತ್ತು ಸರಿ ತೀಯರ ಆಯ್ತು. ನನ್ನ ಬಯ್ಯ ಮೂಲೆ ಆಯ್ತ ನನ್ನ ಬರೊಂದು ಪೊಲಿ ಬಯ್ಯ ತುಪ್ಪ ಪಂಡದು ಇತ್ತೆ ನನ್ನ ಒಣಸಿಗೆ ಪೋಂದುಲ್ಲ ಬರಿ ಪೋಯಿ ಸಾಕಾದು ಪೋಂಡು. ಸೆಕ್ಕೆ ಕುಂತುಂತುದೆ ಲಾಗ್ ದಾಲ ಮನ್ಪೆರಾಯ್ಚಲ್ಪ ಒಂತೆ ಒಂತೆ ಬಂದೀನಿ ತೇನೇನ ಎಲೆಂಚಿ ಬಿನ ಮನ್ಪೊಲಿ ಬಯ್ಯ ಬರ್ಪುನಾಗ ಅಂಡ ಮನ್ಪೆ ಚ. ಇತ್ತೆ ನನ್ನ ಮುಲ್ಪ ಅಣ್ಣ ಒಣಸಿಗೆ ಎತ್ತಲ ಇಡುಂದು ಗೊತ್ತಿಜ್ಜಿ. ತೂವೊಡು ನಾನು ಅಲ್ಪ ಸೀರೆ ಪಾರ್ದು ಪೋಯರ್ಲ ಒಂದಿಜ್ಜಿ ಸೆಕ್ಕೆ ಕಿಂಕ್. ಒಣಸುಗೆ ಲೈನ್ ದಿಲ್ಲ ಎಂಚ ಪೋಪುಂಡು ಗೊತ್ತಿಜ್ಜಿ ರಾಮಣ್ಣನ ಚಿನ್ನ ಮೂಲುಗಳು ಅಂದಲ್ಲ ದೊಡ್ಡ ಮೂಲು. ರೈಸ್ ಮುಲ್ಕುಲು ಒಂದಲ್ಲ ಸಣ್ಣ ಬೋದೆ ಬರೆದು ಒಂದರ ಉಳಾಯ್ಬೋದು. ಒಣಸು ಪುರಾಂಡಿ ಅಪ್ಪ ಬಚ್ಚಿದ ಉಂಟು. ಒಣಸು ಪುರ ಭಾರಿ ಪಾಯಸ ನಂಚ ಪೋಯಿ ಜನ ಇತ್ತೆಲ್ಲ 3 ಗಂಟೆ ಆಂಡು. ಮೂಲುಂತೊಂದೇರು ಪಟ್ಟಗ ಬಡು ಸಣ್ಣ. ಅದೇ ರೀತಿ ಉಪನ್ಯಾಸ ಕೈಯಲು ಆರಂಭದ ಸಂತೆಗೆ ಪೋಂದುಲ್ಲ ನೂಕು ನುಗ್ಗಲಾದ ಪೋತು ಈತ ಜಾಗ ಆಯಿಂಚ ಪೋಪೆರ್ ಗೊತ್ತು ಚಿಕ್ಕಲ ಇತ್ತುದಲ್ಲ. ಸಂತೆ ಹೋಪಂಡು ಸಂತೆ ಅದ್ದಾಲೇಜ್ ಚೂರು ಮೂಲು ಪೋಂಡಲು ಉಂಡು ತುಲಿಗೆ ಅವೇ ದಾಳ ಸ್ಪೆಷಲ್ ದಾಳ ಮೂಲು ಅಂದ ಅವೇ. ಅದು ಚರ್ಮುರಿ ತಿನ್ನೊಂದಿಲ್ಲ ಫುಲ್ ಉಂಟು. ಸಣ್ಣ ಟೆನ್ಷನ್ ಆಯ್ತು ನಮ್ಮಂತೂ ತುಲಿಗೆ ಚರ್ಮುರಿದಾರೊಟ್ಟಿಗೆ ಪಟ್ಟಗಳು ದೊಂಬು ಕುಂತ ಒಂದು ಆ ಒಂದು ಇಜ್ಜಿ ಮುಲ್ಪ. ಓ ನಂಚಿ ಪೋಯಿ ಓ ಮೂಲಿತ್ತೆ ಮಧ್ಯಾಹ್ನ ಬರ್ಪಣ ಬೇಲತ್ತ ಬಯ್ಯಾಡಲ್ಲ ಮಧ್ಯಾಹ್ನತ್ತೆ ಇತ್ತೆ ಬ್ರಷ್ ಒಂದು ಇಜ್ಜಿ ತುಲಿ ಅಮ್ಮನ ಶುರು ಆಂಡ್ ಓಲ್ ಪಲ್ ತೂಯರೆ ಮುಡಿಯರೆ ಇಜ್ಜಿ. ತಾರೀಕಿನಿಂದ ಹಿಡಿದು ಇವತ್ತು 9/3/2025ರ ತನಕ ನಿರಂತರ 9 ದಿವಸಗಳ ಕ್ಷೇಮ ಬಂದಿರುತ್ತದೆ. ಈ ಎಲ್ಲ ಸಂಘ ಸಂಸ್ಥೆ ನಾಗರಿಕ ಬಂಧುಗಳಿಗೆ ಭಕ್ತರಿಗೆ ಪೂರ್ಣವಾದ ದೊಡ್ಡ ಮೂಲು. ನಾಳೆಯಿಂದ ಶಾಸ್ತ್ರೋಕ್ತವಾಗಿ ಕೆಲವೊಂದು ನಿಯಮಗಳನ್ನು ಆಂಡ್ ಎವ್ವೋ ದಾದ ದೊಂಬು ಎನ್ನ ಚಪ್ಪಲೆ ಬೆಚ್ಚ ಬೆಚ್ಚ ಆಪುಂಡು ಮೂಲು ಆಪುಜಿ ದೊಂಬುಡು ಎಂದೇರು ದಪ್ಪು ನಿಂತು. ಈ ಫೆಸಿಲಿಟಿ ಪೂರ ಉಂಡು, ರಿಕ್ಷಾ ಪೂರ ಉಂಡು ಫ್ರೀ ಅದು. ಈ ಐಟಿ ನಮಗೆ ಹೋಪು ನಮ್ಮ ಕಾಪುಜಿ ದೊಡ್ಡ ಪೂರ ನಡಪರ ಐಕ್ ಫ್ರೀ. ಕಾತೊಂದುಲ್ಲ ಗಾಡಿಗೆ ದಬ್ಬಣ ದೊಡ್ಡ ನಡಪರ ಆಪುಜಿ ನಮ್ಮ ಕನ್ನಡ ಪರ ಆಪುಂಡು ಅರೆ ಕಾರ್ ಅದಕ್ಕೋಸ್ಕರ ನರ್ತೊಂದು ಬಂದಿಲ್ಲ ಅಡೆ ಮಟ್ಟ ಮಾತ್ರ ರಿಕ್ಷಾ ನಮ್ಮ ಯಾವ ಒಂದು ಗಂಟ ಫ್ರೀ ದಾಲ್ ಮುರಿಜ್ ಕಾಸು ಬರಿಚ್ಚ ಫೋನಾಗ ಇತ್ತೇನೆ ಯಾನು ಫೋನಾಗ ಅಡ್ಡು ಬರ್ತೀನಿ ಇತ್ತ ಬಣ್ಣಾಗ ರಿಕ್ಷಾ ಬರ್ತೀನಿ ನಡ್ತೊಂದು ಬಂದಿಲ್ಲ ಮಾತೆಲ್ಲ. ಅಕ್ಕಡೆ ಕೊಲ್ಲುದೀನಿ ಬ್ಲೌಸ್ ಪೂರ ಶೋಕ ಆತಂದೆ. And guys ಯಪ್ಪ ಓವೆಲ್ಲ ವೀರಷ್ಟಿಗೆ ಸಾರಿದ ಮೇಲೆ ತೆಕ್ಕದ್ದು ಸಾಕತ್ತ ಬೋಂಡು ನಡಪೆರ್ಲ ಒಂಚೂರು ಅಂಚ ಉಂಟುಂಡು. ಅಂಡ ಒಂಜಿ ದೇವರ ದರ್ಶನ ಒಂಜಿ ಬಾರಿ ಶೋ ಕೂಡ ಅಂಡು, ಬಟ್ ಅಂಚ ಸಮಾಧಿ ಏರ ಆಯ್ಚಿ. ಅಂಚ ಅದು ಬಯ್ಯ ಪೋಪ ಈ ಲಾಗಲ್ ನಾನು ಬಯ್ಯ ಕಂಟಿನ್ಯೂ ಮಂತೊಂದುಲ್ಲೆ. ಅಂಚ ತುಲಿ ತಿಂದಿನ ಪೂರ ಮಾಪೋಡು ಸೀರೆ ತುಲಿ ಅಕ್ಕನೆ ಬ್ಲೌಸ್ ಪೊಲ್ಲುದೀನಿ. ತುಲಿ ಶೋಕ ಆತನ ಒಂಜಿ ದಿನ ಫುಲ್ ತುಷ್ಪವೆ ಪಂಡ ಇತ್ತೆ ಪಾಡ್ದುಲ್ಲೆ. ಅಂಚ ಅದು ಬ್ಲೌಸ್ ಎಂಕಂತೂ ಕರೆಕ್ಟ್ ಉಂದುಂಡು. ಅಕ್ಕ ಫಸ್ಟ್ ಟೈಮ್ ಪೊಲ್ಲಿ ನನ್ನ ಬ್ಲೌಸ್ ಬಾರಿ ಶೋಕ ನಾನು ಅಕ್ಕಡೆ ಫಿಕ್ಸ್ ಬೊಲ್ಲುನಿ. ಅಂಚ ಅದು ಗಾಯ್ಸ್ ಎಕ್ಕಡ್ದಲ್ಲ ಅದನ್ನು ಕಂಟಿನ್ಯೂ ಮಂತಂದಲ್ಲ. ಇತ್ತೆ ಪಿದಡಿಯ ಪೋಯರೆ ಇತ್ತೆ ಪೊಯ್ ಬಲಬ್ತಿಕ. ಅಂಚನೆ ನಮ್ಮ ಆರ್ಕಿಟೆಕ್ಟ್ ಶ್ರೀಯುತ ಗೀತಾನಂದ ಕಡಪ ಮಣ್ಣಾಳ ಮೇಲೂರು ಕಬ್ಬಣದ ದೀಪವನ್ನು ಏರುವುದರೊಂದಿಗೆ ನಮ್ಮ ಸನ್ಮಾನ ಮೆಡಿಕಲ್ ಪಡೆದು ಅಂಚನೆ ನಮ್ಮ ಎಲೆಕ್ಟ್ರಿಕಲ್ ಇಂಜಿನಿಯರ್ ಶ್ರೀಯುತ ಕೇಶವ ಸಮೂಹದ ಮಾನವತೆ ಪಡೆಯುವ. ಕಟ್ಟಲ್ವಾ? ಜನ ಉಂಡು ಉದಯಪಾರ ಲೈನ್ ಫುಲ್ಲು ಎಕಡೆ ಪಗೆಲ್ದಲ್ಲ ಕಡೆ ಲೈನ್ ಉಂಡಿತ್ತಲ್ಲ. ದೇವರ ದರ್ಶನ ಪೂರ ತುಳಿತ್ತೆ ಮುಲ್ಪಲ ತುಲೆ ಕಡೆ ಪಗೆಲ್ಲ ಕನೆ ಜನ ಫುಲ್ ಫೋನ್ ದೇವುಲ್ಲೇರೆ ಫುಲ್ ಎಂಕ್ಲೇ ನೂಕು ನೂಕು ಪೋಂದುಲ್ಲೇರು ಅಂಚು ಜನ. ಇನಿ ಲಾಸ್ಟ್ ಅದು ಅಂಚ ಅದು. ಬ್ರಹ್ಮಕಲಶೋತ್ಸವ ಸಮಿತಿಯ ಗೌರವಾಧ್ಯಕ್ಷರಾದ ಶ್ರೀಯುತ ಅಜಿತ್ ಕುಮಾರ್ ರೈ ಮಾಲಾಡಿ ಮಕ್ಕಳಿಗೆ ಈ ಮಿತ್ತಿರ್ದಿಂಚಿ ಪಳ್ಳಿಕೆರೆಗೊಂದು ಗೌರವ ಕೊಡ್ಕೊಂಡು ಈ ವೇದಿಕೆಗೆ ಏನೊಂದಲ್ಲ ಅಂಚನೆ ಮಿತ್ತಿರ್ದು. ಬ್ರಹ್ಮಕಲಶ ಸಮಿತಿಯ ಅಧ್ಯಕ್ಷರಾದ ಆಶಿಕ್ ಬಲ್ಲಾಳ್ರು. ಪೋಯಿ ನಮ್ಮ ಫುಲ್ ದರ್ಶನ ಆತಂಡೆ. ಸುಬಲ್ ಬೊಕ್ಕುಂಜ ಮಕ್ಕಳಿಗೆ. ತುಲೆ ಇತ್ತೆ ಜನ ಕುಂದಿಗೆ ಅಶೋಕ್ ಶೆಟ್ಟಿ. ಫುಲ್ ಲೈನ್ ಇಲ್ಲ ಕಡನು ಚೂರು ಹೋಗಿತ್ತಿದೆ ಒಣಸಿದಪ್ಪ. ನಾಡಿನ ಕಾರ್ಯಕ್ರಮವನ್ನು ಮುಟ್ಟಿಗೆಸಿದು ಅನ್ಯ ತುಲೆ ಗಾಯ್ಸಿ ರೆಡ್ ಒಣಸ್ ಮಾಡ್ತಾರೆ ಪೋಂದುಲ ಬಫೆ ಉಂಡು ಬೊರ್ಚಿಂದು ಲಾಸ್ಟ್ ಇನಿ ಬ್ರಹ್ಮ ಕಲಸ. ನಮ್ಮ ಒಂಜಿ ಮೂಜಿ ನಾಲ್ ದಿನ ಆಂಡಿ ರೆಡ್ ರೆಡ್ ಉಂಡು ಪಂಡ ಬಾರಿ ಖುಷಿ ಆಪುಂಡು. ದೇವೆರ್ನ ಪ್ರಸಾದ ಮಸ್ತ್ ಜನ ಉಲ್ಲೆರ್. ಲೈನ್ ಇರೆ ಕಾಂಡಲ ಮಲ್ಲೆಜ್ಜಿ ಇಂಕುಲ ಮಲ್ಲೆಜ್ಜಿ. ಲಾಸ್ಟ್ ಪಂಚಾದ್ ಅಲ್ಪ ಚೂರು ರಶ್ ಕಮ್ಮಿ ಉಂಡು. ಸಣ್ಣದಲ್ಲ ಪಿರವುಡು ಚಿನ್ನ ಬೈಜಲ್ ಎಕಡೆ ಬೈಜಲ್ ಬಂದು ಬಚ್ಚಿಗೆ ಕಾರ್ ಪೂರ ಬೇರೆ ಊರ್ದು ಪೂರ ಪೂರ ಸೈಕಲ್ ಬೂರ್ದಿ ಪೋಪುದಿಯ. ಆಯ್ತು ಒಣಸು ಪೂರ ಇರ್ಲ ಕುಳು ನೀರು ನಮ್ಮ. ಯಾವ ಯಾವ ಲಾಡ್ದೊಂಜಿ ಜಂಬಾರಣ ಮೂಚುಂಡು ಎಣ್ಣ ಕಟ್ಟಿ ಕೊಡ್ತೇವೆ ಲಾಸ್ಟಿಗೆ ತಿನ್ನುದು ಮೆಕ್ಕಲು ಪೂರ. ನಾನು ತಿನ್ಕೊಂಡು ಬಟ್ಟೆ ಕೊಡ್ತು ಒಂಜಿ ಲಾಡದ ಕತೆ ಅದು ತಿಂದ್ರೆ ಹತ್ತು ಬಿಟ್ರೆ ಮೂಚುಂಡು ಓಡಿ ಅದಕ್ಕೆ ನಂಗೆ ಗೊತ್ತಿದೆ ತಿಂದ್ರೆ ಪಜಿಲ್ಲ. ಗಾಯ್ಸ್ ಎಂಕ ಲಾಡು ಬತ್ತಂಡ್ರೆ ಎಂಕ ಬಚ್ಚಿಂದು ಅಂಚದಿತ್ತೇನೆ. ಸಣ್ಣ ಕೈ ಒಂಜಿ ಕಾಲು ಉಂಟು ಒಂಜಿ ಕೈಟ್ ಮಾತ್ರ ಅಲ್ಲಿ ತಿನ್ನೊಂದು ಉಪ್ಪಣೆ ಆಳೆ ಎಂಕ ಕೊರಣ ಐಕೋಸ್ಕರ ಅಲ್ಲಿಗೆ ಸಣ್ಣ ಒಂಜಿ ಕೈ ಖಾಲಿ ಉಂಟು ಅಂತ ಲಾಡು ಬತ್ತಂಡು ಯಾನ್ ಕೊರ್ನಲ ಡಿಎಂಕೆ ಪಿರೋಲಿ ಎಂಚ ಐಡಿಯಾ ನನ್ನ ಸಣ್ಣಗೆ? ಐಸ್ ಕ್ರೀಮ್ ತಿಂದ್ರೆ ನೆಮ್ಮದಿ ಇಡ್ಬಿಟ್ಟು ಪೂಜೆ ಪೊಮ್ಮೆ ಲಾಡು ಕೊಡ್ದು. ತೂಲೆಗೆ ಕೈ ಬೀಜ ಒಂದು ಫೋನಲ್ಲಿ ತೂಲೆ ತೂಲೆ. ವಾ ವಾ ಜನ ನಮ್ಮಟುಲ್ಲ. ಏ ರಜ್ಜರಿಗ. ಮೂಲ್ ತಿರ್ಗಿಯಾ. ಜಾಗಿಂಗ್ ಪೂರ ಮನ್ಪೊಲಿ ಪಂಡ ಫುಲ್ ಏತು ಮಾಟೆ ಮುಟ್ಟುಂಡು. ನಿಕ್ಲೆ ತುಷ್ಪಾಗುತ್ತೆ ನಮ್ಮ ಪೋನಗನೆ, ನಮ್ಮ ಪೋನಾಗಿತ್ತು ಪಿರ ಉಡುಪು ಆಯ್ತು ಸ್ಟೆಪ್ ಅಲ್ಪಾಗಿತ್ತೆ. ಗಾಯ್ಸ್, ಪೋದು ಬತ್ತ ತೋ ಜಾತ್ರೆ ಮುಗಿರಿ. ಬೇಜಾರ ಒಂದು ಬ್ರಹ್ಮಕಲ ಸಂಜೆ ವಾರತಿದ್ರೆ ಎಂಚ ಪೋಣಂದಿಜ್ಜಿ ಟೈಮು. ಬಟ್ ಶೋಕ್ ಎಡ್ಡೆ ಒಂದು ದೇವರ ದರ್ಶನ ಪೂರ ಸುಕ್ಕಾಂಡು. ಬಾರಿ ಶೋಕ ದೇವೆರ್ಲ ಅಂಚ ದೇವಸ್ಥಾನ ಅತ್ತೆ ಬಾರಿ ಪೊರ್ಲಾತದೆ. ಖುಷಿ ಆವಂತಿನ ಎಂಗ್ಲೆಗ್ ಇತ್ತೊಂಥರ ಬೇಜಾರ ಒಂದು ಮುಗಿಂಡೆ ಪಂಡದು. ಬಟ್ ಮಲ್ಲೆಜ್ಜಿ, ಸೋಮವಾರ ಸೋಮವಾರ ಪೋಲಿ ಶಿವನ ದೇವಸ್ಥಾನ ತಂಚಾದು. ಇಲಾಗ ಎಂಡ್ ಮತ್ತೆ ನಿಕ್ಲಿಗೆ video. Please subscribe, like, share. Bye.